Yes, hi guys, welcome back to my channel. Aisira Tulutta Kammena ini Kamma the ground go Kreda Bereda County. Javanir Pose Laita and Matra Gobun. Inkle Encha Goba Marlencho Puntuka Malay. Wow! Oh, yattu. Ee vlog shot out ayina मैं. ये किस डिट नहीं आप. बैठ करे हो. मुन्ना. फिलिप होती नहीं तो मैं क्या ध्यान दिखाने रे काट पे. क्या? लेना मारिया दे दिए साव ले कलो कुटे बोले होती ना let's ball log on undu हम आ रहे सिक्के Wide! Out! Hey, wide! Hey, jacket elbow, vlog on jacket elbow. Sixer bar sitare. Congratulations. I love you. Wide. என்ன பெட்டி கரெக்ட்டா लाल 4 ಎನ್ಮ ಇಜ್ಜು ಬೋರ್ದಿಜಿ ವರ್ಮಾ ವರ್ಮಾನಾ ಹಾ ವರ್ಮಾನ್ Wide! Hello, got it. Bada. Likke! Come on! Enchi building ya! Likke! Super building ya! At the building. Hey, Likin! Vlog. Patnal. Come on! Building ya! Sabar. Feeling ya, Likke. Smooth forward ye. Sabas naal boru. Score it. Meria saw. Da mella ಮಾಡಿ ಹಾಕುಜೆ ಕೈಡಚ್ಚ ಚಾತು ಸೈತಿವ್ರಿ ಯಾವ ದಾಲಗು ಬಿಜ್ಜಿ 3 ದಿನ ಮಾತ್ರ
ಕುರ್ತೆಲ್ಲ ನಿನ್ನ ಎದುರುದಂತೆ तिकडा का अभ्यास में ही में ಇಲ್ಲ ಸಹಿತ್ಯ ಮಾತ್ರ ನಾನು ಬಾಲ್ ನಿಕ್ಕಿದ್ದೀವಿ ನಾವು ಎಂಡ ಪ್ರೂಫ್ ಉಂಡ್ಯಾ ಸಹಿತು ಎತ್ತ ये पूरा मित बारा दिन है ಮಗ ಬಾರಂದೆ Shot ya. Pura engle bowling nagalla, pura bowling nagalla. Four. पद्माजी इप्पत्तो बोले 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 पीठ पे वो एक और मार देते हैं सेकंड ओवर है नेक्स्ट अच्छा है नेक्स्ट नॉन बुगा विजय होगा ओके इंचिना यान तो बोले बोले इंचिना याबो इंचिना फील्डिंग है नानु मिस्टर जयसूर्य नकल जन उंडा नमने बोरा बोरा कार बोलुंडा वही तीड़ा वही तो दिल्ली नेटे नेटे अल्प इज्जा नेटे उल्लुगे बिराज ब्लॉक చెప్పా బ్లాక్ फिर वीडियो दे पूती पार्टी वीडियो दे कार अल्प इज्जी बंत बोला वाइड बॉल सूर्य ఆయన ఒప్పడాడు लिखना कॉल लिख देना नंबर विनान पे मैच होंजी हां 63 वाइड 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 बैट टच विराट टच दिया बैट इलाकले फील्डिंग बिल्डिंग इतने बिल्डिंग ये गाने बर्थडे तोंडु कुंती मारे ओंडु ಹೆಂಗ್ ಕೊಡ್ತಿದ್ದ ಚಾಕಿ ಉಂಡು ಚಾಕಿದಾನೆ ಅಜ್ಜಿ ಹಾಂ ಚಾಕಿದಾನೆ ಅಜ್ಜಿ ಚಾಕಿ ಕೊರು ಕೊರು ಏ ಸರಿ ಅಣ್ಣ ಸರಿ ಅಣ್ಣ शॉट या नो डाउट एंड प्रूफ उंडु
ಲಿಕ್ಕಿ ಮೊಬೈಲ್ ಒಂದು ಮಾತಾ ಶಾ ಜಸ್ಟ್ ಮಿಸ್ಗೆ ಡೈಲಾಗ್ ಇಲ್ಲಿ ಕೊಂಚ ಲವರ್ ಉಂಡು Dalla scorgi. Oh! Tigane taagidin ma bayana. Four, one bounce. ಏಳು 100 ವೈಡ್ 100 ರೆಡ್ 100 ಐನ್ ರನ್ ಕೇನ್ ಆಲ್ಡ ಕೇನ್ ವೈಡ್ ಅತ್ತೆ ಉರ್ವಾದ ಪ್ಲೇಯರ್ ಉರ್ವಾ ದಿನೇಶ್ ನಿನ್ನ ಆಮೇಲೆ ಮಾಗೆ ಅಂತ ಕ್ರಿಯೇಟ್ ಮಾಡಿ Pele. Oh, Pele. Halo guys, saya kunci laun nawi. Saya kunci laun do. Mata, siapa kerai? Siapa kerai man play mata? Main dah. Soda on play. Tujuh. Main dah main manager. Oh, itu. Ball. ದಂಡ ಬಂದ್ಬಿಡಾರಿ ಬೇರೆ ಅಂತ ವಿಶೇಷ ಮೂಲಂಜಿ ವಿಶೇಷತೆ ಪಂಡ ನಂಚಿಂಚಿನತ್ತು ಗಾನಡಪ್ಪು ಮೇ ತೊಡೆ ಹಂಚಿದ್ದೀನಿ ಮೇ ಸತ್ಯ ತೊಡೆ ಹಂಚಿದ್ದೀನಿ ನೆಕ್ಸ್ಟ್ ಯಾನ್ ಮುಜಿಗಾತೆ ಈ ಓಡಿ ಸ್ವಾಮಿ ದೇರ ಔಟ್ ಮುಜಿ ಬಾಲ್ದಲ್ಲ ಔಟ್ ಆವ್ ಮಾರೆ ತಾಪು ನನಗೆ ಕುತ್ತಲ ಬಲ ಈ ತಾಂಡಿ ಪತ್ತು ಓ ಮ್ಯಾನ್ ಗಾಣು ಗಾಣ ಬರ್ತಿದೆ ದಾರ ಗೌತಿದ್ದ ಬರ್ತೀರಿ ಅಣ್ಣ ಬರ್ತೀನಿ ಇತ್ತೆ ಔಟಿ ಅಲ್ಲ ಇಮೆ ಹೋಂಗದಾತ್ರ ಬೌಂಡ್ರಿ ರಜ್ಜು ರಚ್ಚಿ ಐನ್ ಮೊಬೈಲ್ ಐನ್ ರನ್ ಒಂಜಿ ಬಾಲ್ ಐನ್ ರಜ್ಜು ರಚ್ಚಿ ಮೇ ಗೋಲ್ ಈ ಓವರ್ ಬಾರ್ ಜಾನ್ ಓವರ್ ಲ ಬಾರ್ ಯಾವತ್ತು ಯಮುಜಿ ವಾಲ್ದ ಔಟ್ ಆಬೇರು ಮಕ್ಕಳದುಂಡ ಮಹಾಯ ದಿತ್ತಿ ಸೆಕೆಂಡ್ ವೈಡ್ 11 ಇನ್ನೇನು ಗೊಬ್ಬು ಜಾಸ್ತಿ पुकारले ಔಟ್ ಆಗ್ತೆ
உண்டே முன்னாடி உண்டே ஒரு அட்டோடு ஒஞ்சி பால் மைசா எதிரும் தோலி ನಮ್ಮ ಮೂಜಿ ಬಾಲ್ ಮುಗಿದ್ದಾನೆ ಮಲ್ಲ ಜಮ ಬೌಲಿಂಗ್ ಒಂಜಿ ಫೋನ್ ಬೌಲಿಂಗ್ ನಾನುಂತ ಪೊಡಚಿ ದಾಲ ಪೊಡಚಿ ಫಸ್ಟ್ ಓವರ್ ಯಾಂದಿಪ್ಪೆ ಬೊಕ್ಕ ಇರ್ಲಿ ಇರೇ ಬ್ಯಾಟಿಂಗ್ ಆತ ರಡ್ಡ ಓವರ್ ಇರೇ ಬ್ಯಾಟಿಂಗ್ ಗೆಂಚಾಪ್ ಏತ್ ರನ್ನಾನ್ ಏತ್ ಹಾಕ್ಯಾರ್ ಏತ್ ಗೊಬ್ಬ್ಯಾರ್ ಬಂಗುಡೆ ಬೋಡ ಉಳಿವುಚ್ಚು ಬೋಡ ಬಂಗುಡೆ ಬೋಡಿ ఇంక బంగుడే బోడు ஆவியா எங்களை என்மார் அண்ணான் ఎన్మర్ అన్న అతను నీకు ఏతో వర్ల బాడీ ఒంజారుండా మే ప్రయోజనం ఇచ్చాం కానీ బ్యాట్స్మెన్ ಐದು ಐವಾರ್ಗೂ ಬೆರ್ಗುಲು ಔಟ್ಯ ಔಟ್ ನೀ ಔಟ್ಯ
Wide. ಹದಿನೇಳು ಅಂಡ್ 21ಕ್ಕೆ 4 ಔಟ್. ಬ್ಯಾಟಿಂಗ್ Yes, win now. Captain. ಪಾತಿರಂತೆ ವಿನ್ ಏನಾದ್ರು ನಾವು ಖುಷಿಟ್ಟು ಕ್ಯಾಪ್ಟನ್ ಕೊಂಚಿ ಸನ್ಮಾನಿಸಿದ ಕಾಲಿ 10 ಕೊಂಚ ಎಡ್ಡೆ ಪೋತಿತ್ತು ನನ್ನ ಆಡಿ ನೀ ಮೂಜಿಗಾಸೆ ಕೊಂಚ ಕಾಲಿಗೆ ಹೆಚ್ಚಿದ ಬಣ್ಣು ನಾವು ಅನ್ನ ಅಡೆ ಮನೆ ಗುಲ್ಬೋ ಬಾರಿ ಸಣ್ಣಡಿ ಲಾಭ ಹೋಗ್ತಾರೆ ಎನ್ನ ನಿಯಸಲ್ಲ ಈ ಗುಲ್ಲು ಬಂಗುಡೆ ಬೋಡಿ ರಾಮಣ್ಣ ಫ್ರೈ ಬೋಡಿ ಅವನಂತೆ ಬಂಗುಡೆ ಬೋಡಿ ಪೀಲಿ ಗೈಸ್ ತುಯರ ಎಂಕಲ್ನ ಸಂಡೆ ಎಂಚ್ ಓಪನ್ ಮಾಡಿದೆ ಎಂಕಲು ಸಂಡೆ ಎತ್ತು ಮರ್ಲಿ ಕಟ್ಟೋಕೊಂಡದು ಆ್ಯಂಡ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವ ಆತ್ನೇಟ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ದುಮ್ಮದ ವೀಡಿಯೋಸ್ ಪೂರ ಇಂಕ ಎದ್ದ ರೆಸ್ಪಾನ್ಸ್ ಸಿಗುತ್ತದೆ ಆ್ಯಂಡ್ ನೆಕ್ಸ್ಟ್ ದ ವೀಡಿಯೋಸ್ ಇಂಕ ಎದ್ದ ರೆಸ್ಪಾನ್ಸ್ ಕೊರ್ಪರ್ ಬಂದಿದೆ ಆ್ಯಂಡ್ ಈ ವಿಡಿಯೋಲ ಶೇರ್ ಮಲ್ಪಿ ಕಮೆಂಟ್ ಮಲ್ಪಿ ಆ್ಯಂಡ್ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕುವ ಅಂಟಿಲ್ ದೆನ್ ಬಾಯ್.